ಸೊಲ್ಮೆಲ್ ಕೆಂತೂರು ದೊಡ್ಡಣ್ಣ ಶೆಟ್ರು ನಾಟಕದ ತುಳು ನಾಟಕಡು ಬಾರಿ ಬಿರ್ಸೆ. ಆರ್ನ ಒಂಜಿ ನಾಟಕೊಡು ಎಂಕ್ ಪದಕೇಂದಿನ ನೆನೆಪು. ಅಬುರುಣಿ ಮದುಮಲು ಮೊಡಂಗು ಮದುಮಯ ದಿಬ್ಬನ ಪೋನಾಗ ತೋಡುಡಿತ್ತಿ ಕೈಪೆ ತರುಕುಲು ಮಸ್ಕಿರಿ ಮಲ್ತೆರಿಗೆ ಬಾರಿ ತಮಾಸು ಮಲ್ತೆರಿಗೆ ದಿಬ್ಬನುಡಿತ್ತಿ ಕ್ಯಾವಜಿ ಪಟ್ಲೆ ರಿಪೋರ್ಟು ಬರೆಯರಿಗೆ ಬೆತ್ತಡಿಡಿತ್ತಿ ಮಾಲೈ ಉಗುರಣಿ ಪತೊಂದು ಪೋಯೆರಿಗೆ ಕೇಸುಲ ಕಾಯಿಂಡು ಬಂಗುಡೆ ಪನ್ಪಿನ ಇಜಾರು ಪೊಲೀಸುಲು ನಾಡೊಂದು ಬನ್ನಗ ತೋಡುಡಿಜ್ಜ ಕೈಪೆ ತರುಕುಲು ನಾಡು ನಾಡು ಸೋತು ಪೋಯೆರು ಇಜಾರು ಪೊಲೀಸುಲು ನಾಡು ನಾಡು ಸೋತು ಪೋಯೆರು ಇಜಾರು ಪೊಲೀಸುಲು ಅಬುರುಣಿ ಮದುಮಲು ಮೊಡಂಗು ಮದುಮಯ ದಿಬ್ಬನ ಪೋನಾಗ ತೋಡುಡಿತ್ತಿ ಕೈಪೆ ತರುಕುಲು ಮಸ್ಕಿರಿ ಮಲ್ತೆರಿಗೆ ಬಾರಿ ತಮಾಸು ಮಲ್ತೆರಿಗೆ. ಯಾನಿ ಪದದಾಯ ಪಂಡೆ ಅಂದ್ ಕೇಂಡ ನಂಕ್ ದುಂಬುದ ಕಾಲುಡು ಬೇಷಡ್ ಸುರುತ್ತ ಬರ್ಸ ಬನ್ನಾಗ ಚೀಪೆ ನೀರು ಬರ್ಸದ ಚೀಪೆ ನೀರು ಮಿತ್ತಿಡ್ದು ಜತ್ತೊಂದು ಬನ್ನಾಗ ತುದೆತ್ತ ಮೀನುಲು ಮಿತ್ತು ಪೋವೊಂದಿತ್ತಿನ ನಮ್ಮ ತೂವೊಂದಿತ್ತ. ಒಡೆಮುಟ್ಟ ಅಂದು ಪನ್ನಾಗ ಬೀಲನ ಬೀಲನ ತುಚೊಂದು ಮೀನುಲು ಉಬಾರ್ ಮಿತರೊಂದು ಬೊಟ್ಟು ಕಂಡ ಮುಟ್ಟ ಪೋವೊಂದಿತ್ತಿನ ನಂಗೆ ಗೊತ್ತೊತ್ತುಂಡು. ನಮ್ಮ ಹಿರಿಯರ್ನ ಕಾಲೋಡು ನಮ್ಮ ಕಡ್ಪತ್ತಿಡು ಕೊಕ್ಕೆಡು ಮೀನ್ಲೇನು ಪತೊಂದಿತ್ತ. ನೆಕ್ ಉಬಾರ್ದ ಮೀನು ಎಂದು ಪನೊಂದಿತ್ತೇರು, ಉಬಾರ್ ಮಿತರುನು ಒಂದು ಪನೊಂದಿತ್ತೇರು. ಉಬಾರ್ದ ಮೀನುದ ಆ ರುಚಿ ಇನಿತ್ತಕಲೆಗೆ ಗೊತ್ತುಪ್ಪಂದು ಬೊಕ್ಕ ಇನಿ ಮೀನುಲು ಉಬಾರು ಮಿತರು ನಂಚಿನ ಕಾಲಲ ಅತ್ತು ಅಂಚಿತ್ತಿನ ಪೊರ್ತುಡು ನಮ್ಮ ಒಂಜಿ ಆನಿದ ಒಂಜಿ 50 ವರ್ಷ ಪಿರಾವುಡು ನಮ್ಮ ತೂವೊಂದಿತ್ತಿನ ಅಂಚಿನ ಆ ಮುಗುಡು ಮೊಡೆಂಜಿ ಆ ಮೀನುಲು ಉಬಾರು ಮಿತರೊಂದು ಪೋಪಿನೆತ್ತ ಪೊರ್ಲುನು ಇನಿ ನೆಂಪು ಮಲ್ಪುಗ ಪಣದು ಆ ನಿಕಲ್ಡ ಲೆಪ್ಪು ಕೆಂದು ಆ ನೆಂಪು ಮಲ್ಪುಗ ಪನ್ಪಿನಂಚಿನ ಒಂಜಿ ಅಂಗಲಪ್ಪು ಎಂಕಲ್ನಾದುಂಡು. ಇನಿತ್ತ ಪಟ್ಟಾಂಗ ಉಬಾರ್ದ ಮೀನು ನವೀನಣ್ಣಿ ದಾದವನ್ ಪೇರನ್ ಸುರು ಮಲ್ಪುಗ. ಉಬರ್ ಉಬರ್ ಗುದ್ದರೆ ಪೋಪಿರಿ ನಮ್ಮ ಪವರಂತ ಹೆಂಗ್ ಯಾನ್ ಮಸ್ತ್ ಎಲ್ಲೆ ಅಪಗ ಇತ್ತೆ ಪುರ ಇಜ್ಜಿ ಅಣ್ಣ ನೊಕುಲು ಪುರ ಪೋ ಅಂತೇರು ಬನ್ನಾಗ ಒಂಜಾತೆ ಮೀನು ತಿಕ್ಕೊಂದು ಬಾರಿ ಸುಲಭ ತಿಕ್ಕು ನಂಚಿತ್ತ ಮೀನು ಉಬಾರ್ದ ಆಯ್ತ ಕಜಿಬ್ಲ ಆತೆ ಬಾರಿ ಖುಷಿ ಬಾರಿ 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 ಅಂಜಿ ರುಚಿ ಆಪಿನಂಚಿತ್ತ ಮೀನು ಇತ್ತ ಇರ್ಬಲ್ಲಕ ನೀನಿ ಕಂಡುಲ್ಲಜ್ಜಿ ಉಬರು ಬರ್ರೆ ಮೀನ್ದ ಸಾದಿಲಜ್ಜಿ ಪೂರ ಅಡೆರ್ದು ಪೋತು ನಂಚಾತ್ರ ಖಾಲಿ ನೆಂಪು ಮಲ್ಪುಡಾತೆ ಅಂದ್ ಇತ್ತೆ ನಂಗೆ ರಮೇಶ್ ಅಣ್ಣೆ ನಮ್ಮೊಟ್ಟು ಗುಲ್ಲೇರು ಐಗ ಉಬಾರ್ದ ಮೀನು ಅಂದು ದಾಯ ಪುದರಾಂಡು. ಉಬಾರ್ದ ಮೀನು ಬಣ್ಣ ಅವು ಸುರು ಪೊಸತ್ತು ಬರ್ಸ ಬತ್ತಿ ಕೂಡ್ಲೆ ನಮ್ಮ ಕಂಡದ ತೋಟದ ಬೊಕ್ಕ ಕೆದುಕುಲ್ನ ಮತ್ತ ನೀರು ಜಪ್ಪರೆ ಹೊಸರಾದ ಜಪ್ಪರೆ ಸುರುವಾನಗ ತುದೆಕ್ ಪೋನಗ ಐಕ್ಲು ಬರ್ಸದ ತೀಪೆ ನೀರು ಪತೊಂದು ಈ ಮುಡೆಂಜಿ ಮುಗುಡು ಜಾಸ್ತಿ ಬರ್ಪಿನಿ ಮುಡೆಂಜಿ ಮುಗುಡು ಮುಡೆಂಜಿ ಮುಗುಡು ಮಿತ್ತ ಕಂಡೋಗ ಲಾಗೆ ಒಂದು ಬರ್ಪುಂಡು ಐಕ್ ತಾದಿ ಬೋಡು ನೀರ್ಲ ಬೊಡ್ತಿ ಐಕ್ ಅವು ಲಾಗೆ ಒಂದು ಲಾಗೆ ಒಂದು ಪೊರಡೊಂದು ಚೂರು ನೀರ್ದ ಪಸತಿ ಕಂಡೆ ಅವು ಅವು ನೀರು ಬೋಡೆ ಬರ್ಪುಣ ಅಡೆ ಪೋ ನೀರು ಬರ್ಪಿನ ತಾದಿ ನಾಡೊಂದು ಎದುರು ಎದುರು ಪೋಂದು ಉಪ್ಪುಂಡು. ಅವು ಒಂಜಿ ಪೋರ ಪತ್ತನ ಪಿರಾವಡ್ ಲೈನ್ ಬೀಲ ಬೀಲ ಉಪ್ಪುಂಡು ಒಂಜಿ 10 50 ಉಪ್ಪುಂಡು ಲೈನ್ ಲೈನ್ ಉಪ್ಪುಂಡು. ಓಹೋ ತುದೆ ಮೀನ್ದ ಏತ್ ನೆನಪುಂಡು. ಹೂ ಮಾತ ಒಂಜಿ ತುದೆಟ್ಟಿತ್ತಿನ ಮೀನುಲ್ಲ ಕಡಲ್ದ ಮೀನುಲ್ಲ ನಂಗೆ ಬೇತೆ ಬೇತೆ ಆ ತುದೆತ್ತ ಮೀನುಲ್ಲ ಒಂಜಿ ಪುದಾರ್ ಪನ್ಲೆಗೆ ತುದೆಟ್ ಇರ್ಪೆ ಈರ್ಪೆ ಕಾನೆ ಪಯ್ಯೆ ಪಯ್ಯೆ ಬಲ್ಚಟ್ಟು ಬಲ್ಚಟ್ಟು ಕಲ್ಲೈ ಕಲ್ಲೈ ಬೊಕ ಮಾಲ ಉಚ್ಚೈ ಉಚ್ಚೈ ಬೊಕ ಬರಂಬೈ ಬರ್ಂಬೈ ಬರಂಬೈ ಉಚ್ಚೈ ಬಣ್ಣ ಅವು ಮಲ್ಲ ವಿಷ ವಿಷ ಆಯ್ತಾ ಮುಳ್ಳು ಉಂಡದೆ ಒಂಜಿ ಚೂರು ಕೈಕ್ ಒಂಜಿ ಚೂರು ಮುಟ್ಟುಂಡೆ ಅವು ನಂಗೆ ಅವು ಬೊಕ್ಕ ಒಂಜಿ 10 ಮಿನಿಟ್ ಬೊಕ್ಕ ಒಡೆ ಮುಟ್ಟುದಿನಿಂದ ಗೊತ್ತ ಜಾನಮನೆ ಅರತೆ ಜಾಲೆ ಬರ್ಪಣ ಮೀನ್ಲ ಅಂಚನೆ ಪತ್ತರ ಸುಲಭ ಬಾರಿ ತುಲ್ಲು ಜಾವು ಪೂರ ಬಾರಿ ಸುಲಭ ಆಂಡಲ ಅವು ಆತು ಜೋರುಂಡು. ಬೊಕ್ಕ ಬೊಕ್ಕ ತೇಡೆ ತೇಡೆ ಬೇತೆ ಹೂ ಮೀನು ಉಬಾರ್ದ ಲೆಕ್ಕನೆ ದುಂಬು ನಡ್ತೆ ಆತಂಡು ಅವುಲ ಅವು ಮಣ್ಣಡೆ ಮಿತ್ತು ಬರ್ಪೇನು ಮಣ್ಣದೊಲ ಮಿತ್ತು ಬರ್ಪೇನು ಕಂಡೋಡು ಪೂರ ಅಡಿಡ್ತಿನ ನರ್ತೆ ಪೂರ ಮಿತ್ತು ಬರ್ಪೇನು ಬರ್ಸ ಬತ್ತಿ ಅವು ಲಂಚನೆ ಉಬ್ಬಾರ್ದ ಲೆಕ್ಕನೆ ಅವು ಇತ್ತಿನೆಡ್ ಮೀನಂಡಲ ಸುದೇಡ್ದು ಪೂರ ಬರ್ಪೇನು ಬರಲಿ ಒಂದು ಮಣ್ಣದೊಲ ಇದೆ ಬೊಕ ಇತ್ತೆ ನರ್ತೆ ಲಜ್ಜಿ ನರ್ತೆ ಇಜ್ಜಿ ಪಂಡ ಇತ್ತ ಇಂಜಿ ಮಲ್ಲ ಒಂಜಿ ಕೊರಂಗು ಬೈದು ಮಲ್ಲ ಕೊರಂಗು. ಮಲ್ಲ ಕೊರಂಗು ಏತ್ ಪಂಡ ಐಕ್ ನಂಕ್ ಪೂರ ಮಿಷಿನ್ ಪೂರ ಬಡ್ದು ತೂವರೆ ಐಕ್ ಮಿಷಿನ್ ಬಡ್ತಿ ನಂಕ್ ಎದುರು ತೂಂಡ ಮಾತ್ರ ನರ್ತೆ ಗೊತ್ತಾಪಿನಿ. ಐಕ್ ಮಣ್ಣದ ಉಲಾಯಿತ್ತಿನ ನರ್ತೆ ಎಲ್ಲ ಗೊತ್ತಾಪುಂಡು. ಅಂದಯ್ಯ. ಇತ್ತೆ ನಂಕ್ ಅವು ಅಂದಿಜಿನಲ್ಲ ಮಲ್ಲ ಕೊರಂಗು ಬೈದಿರಿ. ಅಂದ. ನಮ್ಮ ಕೊರಂಗು ಅತ್ತೆ. ಅರೆಬೇಸಾಡು ಕಂಡದ ನಡುಡು ನಾಡದ ಐಕ್ಲು ಆ ಒಲ್ಪ ನಡ್ತೆ ಮನದಲ್ಲ ಉಂಡು ಐತ ಒಂಜಿಗೆ ಉಂಡು ಕೋಕ ಐತ ಕೊಕ್ಕು ಒಂಜಿಗೆ ಉಂಡು. ಅಂದಯ್ಯ. ಅವು ಮಂಡೆ ಉಲಾಯಿ ಪಾಡ್ದು ಕೊಕ್ಕು ಉಲಾಯಿ ಪಾಡ್ದು ಗದ್ದಾದ್ ಗೆತ್ತದು. ನಂಕ್ ಅವೇನಾಯ್ತು ಒಂಜಿ ಓಡ್ ಗೆಪ್ಪೊಡುಂಡ ಬೇಯ್ಪು ಅದ್ ಗೆಪ್ಪೊಡು. ಉಂದಂಚ ಉಂದ ಇಡೀ ಓಡು ಲಕ್ಕಾದು ಐತ ಉಲಾಯದ ಮಾಸ ಪೂರ ಗೆತ್ತದು ಚೂರ್ಲ ಪೆಟ್ಟ ಲೆಕ್ಕ ತಿನ್ಪುಂಡು. ಅಂದಯ್ಯ. ಅವು ಒಂಜೊಂಜಿ ಕಡೆಟ್ ಒಂಜಿ ಇತ್ತು ರಾಸಿ ನಡ್ತದ ಓಡುಪುಂಡು ಅಂಚಾದ ನಂಗೆ ಗೊತ್ತು ಅವು ಅವೇ ತಿನ್ಪಿನಿ. ಛೇ. ಇತ್ತೆ ನಂಕ್ ಒಂಜಿ ನರ್ತ ದಿಕ್ಕುಜಿ ಮರಣ ಜನ ಅನ್ಕೊಂಡು ನರ್ತ ದಿಕ್ಕುಜಿ ಅಂದ್. ನರ್ತೆ ಬೆಜ್ಜಾರ ಇತ್ತೆ ಒಂಜಿ ಪಿದಾಯಿ ಬಿಡ್ದಕ್ಕ ಮತ್ತೆ ಬೈದೇರು ಕೆಲವು ಜನ ಪೂರ ಬೈದೇರು ಪೂರ ಬಂಡೆ. ಬಿದೇರ್ದ ಕೊರಂಗು ಅವು ಭಾರಿ ಅವು ಮಲ್ಲ ಮಲ್ಲ ಕೊರಂಗು ಇತ್ತು ತತ್ತಾರೆ ಒಂಜಿ ಕೊರಂಗು 5 ಕಿಲೋ ಅಂಚಿನ ಕೊರಂಗು ಉಂಟು. ಅಂದೆ. ಸುರುಟು ಬಂದಾಗ ಒಂಜಿ 4 ವರ್ಷದ ಒಂಜಿ 2 ಮೂಜಿ ಕೊರಂಗು ಮಾತ್ರ ಇತ್ತು. ಇತ್ತೆ ಪೈರು ಒಂಜಿ 10 ಅತ್ತಿ 25 ಒಂದು ಒಲ್ತು ಕೊರಂಗು. ಬೈದಿನ ಅದುಪ್ಪಿಯ? ಅವು ನಮ್ಮ ಊರ್ದ ಕೊರಂಗು ಅತ್ತವು ಅಂಚಿನ ಬೇತೆ ಅವು, ದೇಶದ. ಬೇತೆ ಇತ್ತೆ ಪಿದಾಯಿ ಊರ್ದ ಜನ ಬತ್ತಿಲೆಕ್ಕನೆ ಪಿದಾಯಿ ಊರ್ದ ಕೊರಂಗುಲ ನರ್ತೆ ಇಜ್ಜಿ, ಅಥವಾ ನರ್ತೆ ಇಜ್ಜಿ. ಪಕ್ಕಿಲು ಬರ್ಪ ಹೆಚ್ಚಾದು ವಲಸೆ. ಇತ್ತೆ ನರ್ತನೆ ದಿಕ್ಕುಜಿ ಇತ್ತೆ ನಂಕ್. ಅಂದ. ತೆಂಜಿ ಗುದ್ದರ ಬರ್ ಜಂಜಿಲಂಚನೆ ನಂಕಿತೆ ನಮ್ಮ ನಮ್ಮತೆ ತುದೇತ ಬರೆದ ಈ ಪಡ್ಡೈಡು ಬತ್ತ ಇಜ್ಜಿ ಪಡ್ಡೈಡು ತೋಕಲ್ ಪಾಡ ತುದೇಟ್ ಮಾತ್ರ ಮುಡಾಯಿಡು ಇತ್ತ ಬರ್ಸ ಬತ್ತಿ ಕೂಡ್ಲೆ ಅಕುಲು ತೋಕಲ್ ಪಾಡ್ನ ಬಂದು ಒಂಜಿ ಕೋಲುಗು ಕಪ್ಪದ ಕಾರ್ ಕಟ್ಟದು ಜಂಜಿದ ಗುಡತ ಬಾಯಿಗೆ ದೀಪ ರಕಲೆ ಗೊತ್ತುಂಟು ಜಂಜಿ ಒಲ್ಪ ಆಗುಡ್ಡಿ ಉಪ್ಪುಂಡು. ಇಜ್ಜಿನ ಗುಡೆ ಕೈ ಬಾರ್ದ ಪರ್ಲಡು. ಆ ಜಂಜಿನ ಪಿದಾಯಿ ಬರ್ಪಣ ಬಾಯಿಡು ಕಪ್ಪದ ಕಾರ್ ಬರ್ತದೆ ಜಂಜಿ ಪಿದಾಯಿ ಹೋಯ್ತದೆ ಜಂಜಿ ಪತ್ತುವೇರು ರಾತ್ರಿ ಕತ್ತಲೆ ಅವಲಂತೀನಿ ರಾತ್ರಿ ಬ್ಯಾಟ್ರಿ ಪೂರ ಪತ್ತಂಬೋದು ಮುಡಾಯಿ ಪೂರ ಅಂಚಿಗೆ ಕಡಂದಲೆ ಪಾಲಡ್ ಕಂಚಿ.